ನಮ್ಮ ಜನ್ನನ್ನೇ ಉಳ್ಳೀರು, ನಮ್ಮ ಪುಟ್ಟನ್ನೇ ಉಳ್ಳೀರು, ನಮ್ಮ ಸುರೇಶನ್ನೇ ಉಳ್ಳೀರು, ಪಪ್ಪ ಉಳ್ಳೀರು, ಸುಧೀರನ್ನೇ ಡ್ರೈವಿಂಗ್ ಅಂತಿದ್ದೀರೋ. ಜೈ ಶ್ರೀರಾಮ್ ನಿಕಲ್ತು ಒಂದುಲ್ಲಾರೆ ಈ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚ್ಚಲು ಬರಡ್ಕ ಇನಿ ನಮ್ಮ ಗಾಣಗಾಪುರ ಪೋವೊಂದುಲ್ಲ. ಗಾಣಗಾಪುರ ಓಲಿಪ್ಪುನ ಪಂಡ ನಮ್ಮ ಗುಲ್ಬರ್ಗ ಜಿಲ್ಲೆ ಬಿಜಾಪುರದಂಚಿ ಪೋಡು ಐಕ್ ಅಲ್ಲೊಂದು ದೇವಸ್ಥಾನ ಉಂಟು, ದತ್ತಾತ್ರೇಯ ದೇವಸ್ಥಾನ ಅಂಚ ಅಡೆ ಪೋವೊಂದುಲ್ಲ ಇದು ಜನ. ಮತ್ತೆ 9 ಗಂಟೆ 10 ನಿಮಿಷ ಬಿದ್ದಾರ್ದ ನಮ್ಮ ಡ್ರೈವರ್ ಒಂಚೂರು ಲೇಟ್ ಮಾಡ್ತಾರೆ. ಬೇರೆ ಡ್ರೈವರ್ ಅಂತ ಲೇಟ್ ಮಾಡ್ತೀರಿ. ದೊಡ್ಡ ದೇಹ ಅಂಚ ಸಣ್ಣ ಕಣ್ಣು. ಹೆಂಗ್ಲೈತೆ ಸಣ್ಣ ಕಣ್ಣು ಏನಂತ ಹೇಳ್ತದೆ ಅಂತ ಹೇಳಿದ್ರೆ, ನಾನು ತಿಳಿದ ಮಟ್ಟಿಗೆ ನಾನು ಪ್ರತಿಯೊಂದು ನಮ್ಮ ಧಾರ್ಮಿಕ ಕ್ಷೇತ್ರಗಳನ್ನು ನೋಡಿದ್ರೆ ಸಾಮರಸ್ಯದ ಸಂಕೇತವನ್ನು ನೀಡ್ತಾ ಬಂದಿದೆ. ಆ ಸಾಮರಸ್ಯದ ಸಂಕೇತದಲ್ಲಿ ನಾವು ನೋಡಿಕೊಂಡು ಬಾಡಿಕೊಂಡು ಬೆಳೆದುಕೊಂಡು ಬಂದಂತವರು. ಆದ್ರೆ ದುರಂತ ಅಂತ ಹೇಳಿದ್ರೆ ನಮ್ಮದೇ ವಿವೇಚನೆಯ ಹೊರತು ನೀರು ಚೆತ್ತಿದ್ದೀರಿ ಪುಟ್ಟಣ್ಣಿ ಚೋಚ. ಮತ್ತೆ ಹಳೆ ಹುಬ್ಬಳ್ಳಿ ಗಿತ್ಯ ಮತ್ತೆ ಹಳೆ ಹುಬ್ಬಳ್ಳಿ ಎತ್ಯ ಇತ್ತೆ ಗಂಟೆ 4 ಗಂಟೆ 15 ನಿಮಿಷ ಅಂಡ್ ಮತ್ತೆ ಚೆನ್ನಮ್ಮ ಸರ್ಕಲ್ ಇತ್ಯ. ಇದು ಹುಬ್ಬಳ್ಳಿ ಪೇಟೆ. ಇಲ್ಲಿ ಬಸ್ ಸ್ಟ್ಯಾಂಡ್ ಇತ್ತು, ಬಸ್ ಸ್ಟ್ಯಾಂಡ್ ಶಿಫ್ಟ್ ಆಗಿದೆ. ಎಡ್ಡೆ ವಿಷಯ ಈಜಿನ ಸುಮಾರು ದೂರ ಐತನದ ಈಜಿನ ಅಭಿವೃದ್ಧಿ ಯಾವುದುಂಟು ಹುಬ್ಬಳ್ಳಿ ಖುಷಿಯಂಡು ಹೋಟೆಲ್ ಅಯೋಧ್ಯ ಓಮೂಲು ಕೊಂಡು ಪಾಸಣ್ಣ ಚೆನ್ನಮ್ಮ ಸರ್ಕಲ್. ಗೋವಿಂದ ಮೊನ್ನೆಯಿಂದ ಸೆನ್ಸೇಷನ್ ಅಲ್ಲಿರುವಂತಹ ಪ್ಲೇಸ್ ಇದು ಈದ್ಗಾ ಮೈದಾನ ಅಂತೇಳಿ. ಇದು ನಾವು ಕರೆಯುವಂತದ್ದು ಚೆನ್ನಮ್ಮ ಮೈದಾನ ಅಂತ, ಬಾಕಿಯವರೆಲ್ಲ ಈದ್ಗಾ ಮೈದಾನ ಅಂತ ಹೇಳಿ ಕರೀತಾರೆ. ಮತ್ತೆ ಹುಬ್ಬಳ್ಳಿ ಸಿಟಿ ಕ್ರಾಸ್ ಆಂಡ್ ನನ್ನ ಒಂಜಿ 400 ಕಿಲೋಮೀಟರ್ ಉಂಡು ಗಾಣಗಾಪುರಾಗ. ನಮ್ಮೈತೆ ದೇವರ ಹಿಪ್ಪರಗಿ ದಲ್ಪ ಎತ್ತಿಯ ಬಿಜಾಪುರ ಸಿಂದಗಿಗೆ ಐತಂತೆ. ಟೂ ಮಚ್ ರೈನ್ ಹಿಯರ್ ವಿಷಯದ ಒಂಜಿ ಕಾಮಿಡಿ ಅಂಡ್ ಫುಲ್ ಗಮ್ಮತ್ ಇತ್ತು ಆಯ್ತಾ. ರಿಯಾಕ್ಷನ್ ಅದೇ ತನಕ ಮಾತಾಡ್ತಲ್ಲ ನಾನು ಫುಲ್ ಜೆತ್ತಿತ್ತೆ. ಜೆತ್ತಿಪ್ಪನಾಗ ಒಂದು ಒಬ್ಬಗೆ ಏನೊಂದುಂಡು ಲಾಕದ ತೂಪೆ ರೋಡ್ ಫುಲ್ ನೀರು ನಮ್ಮ ಟಿವಿ ಬರೋ ತೂಪ ಅದೇ ಗುಮ್ಮಿಕ್ಕಿ ಹರಿಯುವ ಜಲಪಾತ ಅದಕ್ಕ ಅಂಚುಂಡು ನೀರು. ಅವು ರೋಡ್ ಇಂಚ ಗುಂಡಿ ಉಂಡು ಆಯ್ತಾ, ಬಿತ್ತು ನೀರು ಬಂದುಂಡು ಹೊರ ಕಣ್ಣೆದ್ರು ಪೂರ ಬರ್ತದೆ. ಅವು ಎಕ್ಸ್ಪೀರಿಯನ್ಸ್ ಬರಲೇ ಸುಧೀರನ್ನ so much excited. ಪುಟ್ಟ ನೆಚ್ಚಂಡು ಸುದ್ದಿ ಚರ್ನ ಆರ್ನ ಪೂರ್ವವಾಗಿ ಬರ್ತದೆ. ನಾನು ಬಾಯಿಡೆ ಉಂಟು ಕಡೆಟ್ ಹೋದ ರಿಟೈರ್ನೇ ಹೋದ ಕಡೆ ಮುಟ್ಟ ಇಟ್ಟಿದ್ದೀನಿ. ಅವು ಮಾತ್ರ ಎಕ್ಸ್ಪೀರಿಯನ್ಸ್ ಅಂತ ಗಮ್ಮತ್ತಿತ್ತು. ನಾವು ಅವು ಭಾರಿ ಮಲ್ಲ ತೋಡು ಮಾತ್ರ ಈತ್ ಮಲ್ಲ ತೋಡವು ಹೊರ ಪೋಡಿಗಾಡು
ഞാൻ ಗಟ್ಟಿ ಜೆತ್ತಿತ್ತು ಈಗ ದಾಯ್ ತಾಂಡ್ ಗೊತ್ತೈತೆ ಬ್ರೇಕ್ ಮಾಡಿದ್ರೆ ಕೊಯ್ಯ ಅನ್ನೊಂದುಂಡು ಇನ್ನು ಶಾಲೆಗೆ ರಜೆ ಆಯ್ತು ನೀವು ಬರ್ಬೇಡಿ ಅಂಚವರ ವಿಷಯ ಕಾಮಿಡಿ ಅಂಡ್ ಮಾತ್ರ ಅವು ಪಾಸ್ ಆಗಿ ಬುಕ್ಕ ಇಂಕ್ಲೆ ತೆಲ್ತು ಸಾಕಾದ ಉಂಡು ಪೂರ ಬುಡು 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 ಅನ್ನೋದಿತ್ತು ನಿದ್ರೆಲ್ಲ ಉಂಡು ಪೂರ ಉಂಡು ಇಂಗ್ಲ ಮೂಲ ನೀರು ಎಡ್ಡೆ ಬರ್ಸ ಬನ್ನಾಗ ನ್ಯಾಷನಲ್ ಹೈವೇ ಎಂಗ್ಲಿಂದು 150 ಕಿಲೋಮೀಟರ್ ಒರಿಪ್ಪ ಅವರ ಓಡೋದು ಶಾರ್ಟ್ ಕಟ್ ಅದು ಬರ್ಬೋದು ಎಂಗ್ಲ ಪ್ರತಿ ವರ್ಷ ಅಂಚನೆ ನೆಟ್ಟ ಇದ್ದ ರೋಡ್ ಇರ್ಬೋದು ರೋಡ್ ಎಡ್ಡೆ ಉಂಟು ತೊಂದರೆ ಇಚ್ಚಿ ಇನ್ನೊಂಜಿ ಎಕ್ಸ್ಪೀರಿಯನ್ಸ್ ಹೋದ್ರ ಗಮ್ಮತ್ ಇತ್ತು ಅವು ಮೂಲದುಲೆ ನೀರ್ದುಲೆ ಸಂಕಾಡ್ ಫುಲ್ ನೀರ್ ಇತ್ತು ಇತ್ತು ಜತ್ತನಾತೆ ನೀರ್ ಅವು ಟಿವಿ ಮಾತ ತೂಪ ಆತ ನಮ್ಮ ಸಂಕದ ಮಿತ್ ಫುಲ್ ನೀರ್ ಇಪ್ಪುಂಡು ಐತ ಮಿತ್ ಬಸ್ ಅನ್ಪುನು ಸೇಮ್ ಅಂಚನೆ ಎಕ್ಸ್ಪೀರಿಯನ್ಸ್ ಬಟ್ ನೀರು ಜಾಸ್ತಿ ಜಾನೆ ಒಂಜಿ ಅರ್ಧ ಮುಕ್ಕಾಲ್ ಟೈರ್ ಮುಟ್ಕೊಂಡ್ ನೀರ್ ಇತ್ತನ ಅದಾನ ಅವು ಸ್ಪೀಡ್ ಅವು ಪಾಸ್ ಆದ ಆತಂದು ಅವು ಗೊತ್ತಾಯ್ತು ಸಡನ್ ಆದ್ ಬತ್ತು ನೀವು ನೈಸ್ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಗಮ್ಮದಿತ್ತು ಮಾತ್ರ ಕೋಮಾಗಿ ಹೋಗ್ತೀರಿ ನಮ್ಮ ಇತ್ತೆ ಜರಟಗಿ ರೀಚ್ ಆಯ ಜರಟಗಿ ಪಂಡ ನಮ್ಮ ಗಾಣಗಪುರ ದೇವಸ್ಥಾನ ತಿರುಗು ನಂಚಿನ ಪ್ಲೇಸ್ ನನ್ನ ಈ ಜರಟಗಿ ಹಿಡಿದು 22 ಕಿಲೋಮೀಟರ್ ಉಂಟು ಒಂದು ಆ ರೂಟ್ ಮೊಬೈಲ್ ನಮ್ಮೈತೆ ಗಾಣಗಪುರ ಗೆತ್ತಿಯ ಒಂದು ಗಾಣಗಪುರದ ಒಂದು ಭೀಮಾ ಅಮರಜ ಸಂಗಮ ಕ್ಷೇತ್ರ ಒಂದು ನಮಕ್ ಮೀಯರ್ ಅಂಚಿ ಆ ಏರಿಯಾಡ್ ಸಂಗಮ ಕ್ಷೇತ್ರ ಮೀಯರ್ ಉಂಟು ಓ ಅಲ್ಲ ಟ್ಯಾಂಕ್ ಇದಲ್ಲಿ ಬೋಲೋ ಬರ್ಕೊಂಡು ಎಂಕುಲಿತೆ ಜಸ್ಟ್ ಗಾಣಗಪುರ ರೀಚ್ ಆಯ ಫ್ರೆಶ್ ಅಪ್ ಆಯರ ಬೋಟ್ ಅದೊಂಜಿ ಎಲ್ಲಿ ಒಂದು ಮಟ್ಟದ ಲೆಕ್ಕ ಪಂಡ ಮೂಲು ಛತ್ರದ ಲೆಕ್ಕ ಮೂಲು ಮೀಪುನಕ್ಲೆಗೆ ಮೀ ಒಲಿ ಬುಕ್ಕ ಫ್ರೆಶ್ ಅಪ್ ಆಯರ ಪ್ಲೇಸ್ ಪೂರ ಉಂಡು ನೀರ್ಲ ಉಂಡು ಶೋ ಕೂಡ ಅಂಚ ಎಡೈತೆ ರೀಚ್ ಆತ ಮೂಲ್ ತೋಲಿ ಎಂಕಲ್ನ ಗಾಡಿದ ಕಲರ್ ಫುಲ್ ಬೊಲ್ದು ಗಾಡಿ ಫುಲ್ ಕಂದು ಅದು ಹೋತು ನಮ್ಮೈತೆ ಸಂಗಮ ಸ್ನಾನದ ಅಡೆ ಹೋಗುದಿಲ್ಲ ಬೊಕ್ಕ ದೇವಸ್ಥಾನದ ವಿಡಿಯೋಸ್ ಮಾತ ಬೊಕ್ಕ ಡಾಕ್ಯುಮೆಂಟ್ರಿ ಲೆಕ್ಕ ಮಲ್ತೊಂದುಲ್ಲೆ ಅವು ನೆಕ್ಸ್ಟ್ ವಿಡಿಯೋ ನಿಕ್ಲೆ ತಿಕ್ಕೊಂಡು ಐತ ಯಾನ್ ಅಫಿಷಿಯಲ್ ಆದ್ ಈ ಬ್ಲಾಗ್ ದಲ ಪಾಡೊಂದಿಜ್ಜಿ ಅವು ನೆಕ್ಸ್ಟ್ ಡಾಕ್ಯುಮೆಂಟ್ರಿ ವಿಡಿಯೋ ಡೇ ಬರ್ಕೊಂಡಿಕ್ಲೆ ತೂಯಾರೆ ದೇವಸ್ಥಾನದ ಬಗ್ಗೆ ಮಾಹಿತಿ ಪೂರ ಆ ವಿಡಿಯೋ ಡಿಪ್ಕೊಂಡು ಆ ಎಪಿಸೋಡ್ ಡಿಪ್ಕೊಂಡು ಸಂಗಮ ಕ್ಷೇತ್ರದ ದೇವಿಯ ದರ್ಶನ ಪೂರ ಅಂದ್ರೆ ವಿಡಿಯೋ ಎಲ್ಲ ಆಗ್ತದೆ ನಮಗೆ ಡಾಕ್ಯುಮೆಂಟ್ರಿ ಬೋರ್ಡ್ ಏನೋ ವಿಡಿಯೋ ಎಲ್ಲ ಅಂದ್ರೆ ಇತ್ತೆ ನಮ್ಮ ಒಂಜಿ ಸೂಸ್ಲ ಬಂತೈತಿ ತಿಂಡ್ರೆ ಬೇಕಾ ಅವಲಕ್ಕಿ ಕುಸುಲಿದೆ ಲೆಕ್ಕ ಗಾಣಗಪುರ ಮುಂತ ಸ್ಪೆಷಲ್ ತಿಂಡಿ ಸಾಯಿನಿ ಟೇಸ್ಟ್ ಮಲ್ಪುಗ ಮೆಣಸಿನ ಬಜ್ಜಿ ಬಜ್ಜಿಲು ಉಸ್ಲಿ ಮಜ್ಜಿಗೆ ಚಟ್ನಿ ಆಯ್ತೊಟ್ಟಿಗೆ ಮಜ್ಜಿಗೆ ಚಟ್ನಿಲ ಉಂಡು ಎಡ್ಡೆ ಕಾಂಬಿನೇಷನ್ ಎಂಚ ಉಂಟು ಸುರೇಶ್ ಅಣ್ಣ ಸೂಪರ್ ಎಮ್ಮಿ ಲಿಂಬೆ ಪುಂಟುದು
ಗಾಣಗಪುರಕ್ಕೆ ಬತ್ತಿನ ಒಂಜಿ ಉದ್ದೇಶ ಇತ್ತೆಗೆ ಫುಲ್ ಅಂಡ್ ತೆಂಚಿನ ಪಂಡ ಗಾಣಗಪುರಡು ಒಟ್ಟು ಮೂಜಿ ದೇವಸ್ಥಾನ ಉಂಟು. ಒಂಜಿ ಸಂಗಮ ಕ್ಷೇತ್ರ ಬುಕ್ಕೊಂಜಿ ಮುಖ್ಯ ದೇವಸ್ಥಾನ ಬುಕ್ಕೊಂಜಿ ಕಲ್ಲೇಶ್ವರ ದೇವಸ್ಥಾನ ಶನಿ ದೇವಸ್ಥಾನ. ಒಂದು ಮೂಜಿ ದೇವಸ್ಥಾನದ ದರ್ಶನ ಆಂಡ ನಮ್ಮ ಗಾಣಗಪುರ ಯಾತ್ರೆ ಸಂಪೂರ್ಣ ಆಪುಂಡು. ಅಂಚ ಇಡೀ ಯಾತ್ರೆ ಸಂಪೂರ್ಣ ಆಂಡ್ ಇತ್ತೆ ಮಧ್ಯಾಹ್ನ ಆಂಡಿತ್ತೆ ವನಸ್ಸಿಗೆ പോകുന്നിಲ್ಲ 2 ಗಂಟೆ ಆಂಡ್ ಒಂಜಿ 10 ನಿಮಿಷ ಉಂಟು 2 ಗಂಟೆಗೆ 2 ನಿಮಿಷ ಉಂಟಿಗೆ ಉಂಡು ನಮ್ಮ ಚಾಲಕೇರಿ ಬಣ್ಣ ಅಂಚೆತ್ತೆ ವನಸ್ ಮಲ್ತದ್ ಗಾಣಗಪುರ ಅರ್ದು ಪಿದಾಡುವ ಊರು ರಿಟರ್ನ್ ಗೊಜ್ಜರಿಗೆ ಮುಲ್ಪದ ಲೋಕಲ್ ಫುಡ್ ತಿಕ್ಕೊಂಡ ತೂಕ ತಿಕ್ಕಿನ ಫುಡ್ ಅನಸಂಬಗ ಬೊಕ ಕತ್ತಲೆಗೆ ಆಪಣದಂಡ ನರಗುಂದಡ್ ಜೋಳ ರೊಟ್ಟಿ ತಿನ್ರೆ ಆಪಣ ತೂಕ ಅವು ಟೈಮ್ ಸೆಟ್ ಆಪಣ ಗೊತ್ತಿಜ್ಜಿ ಪಾರ್ಸೆಲ್ ಗಟ್ಟಿ ರೊಟ್ಟಿ ಪಾರ್ಸೆಲ್ ಬಂದ್ಪೊಲಿ ಬುಕ್ಕೊಂಜಿ ವಿಧಾತ ಪಂಡ ಹುಬ್ಬಳ್ಳಿ ಚೆನ್ನಮ್ಮ ಮೈದಾನಗೆ ಪೋಯಿ ಅಲ್ತ ಚೌತಿ ಅವೊಂದುಂಡು ಒಂಜಿ ಸೆನ್ಸೇಷನಲ್ ಚೌತಿ ಪೋಯಿ ಅಡೆ ನಮ್ಮ ಹುಬ್ಬಳ್ಳಿ ಎತ್ತನಾಗ ಟೈಮ್ ಸೆಟ್ ಆಂಡ ಪೋಯಿ ಧಾರವಾಡ ಪೇಡಲದ ತೊಂಡ್ರುಂಡು ಅಯೋಧ್ಯೆ ಹೋಟ್ಲಿಗೆ ಬಾರುಂಡು ಸೂಪ್ ಬರುಂಡು ಅಂಚ ಪುರ ಕತೆ ನಮ್ಮ ಕತೆ ಅಲ್ಲ ಜೀವನ ವನಸ್ಸು ಕ್ಲೋಸು ಬಂಡ ಮೂಲು ಇಜ್ಜಾನ್ ತಿರ್ಗಲಿ ವನಸ್ಸಿಗೆ ಬತ್ತಿತ್ತ ವನಸ್ಸದ ನಮ್ಮ ಮಾಮೂಲಿ ಹೋಟೆಲ್ ಕ್ಲೋಸ್ ಆತಂಡೆ ಮದ್ಯದ ಅಂಗಡಿ ಇತ್ತು ಸೈಡ್ ಬುಕೊಂಜಿನ ಬಂಡ ದೇವಸ್ಥಾನದ ಡಾಕ್ಯುಮೆಂಟರಿ ಶೂಟ್ ಈ ಬ್ಲಾಗ್ ಹಿಡಿದು ದುಂಬೆ ಬತ್ತಿಕೊಂಡು ಐನ್ ಮಾತ ತೂದು ಎಂಕಲ್ನ ಬೋದು ಬತ್ತಿನ ಬ್ಲಾಗ್ ನೆಕ್ಸ್ಟ್ ಬರ್ಕೊಂಡು ಫಸ್ಟ್ ದೇವಸ್ಥಾನದ ಬರ್ಕೊಂಡು ಬೊಕ್ಕ ನಮ್ಮ ಟ್ರಾವೆಲಿಂಗ್ ಬ್ಲಾಗ್ ಬರ್ಕೊಂಡು ಜೋಳ ರೊಟ್ಟಿ ನಮ್ಮ ಬಿಜಾಪುರ್ ಉತ್ತರ ಕರ್ನಾಟಕದ ಸ್ಪೆಷಲ್ ಖಾನಾವಳಿ ಡಿಶ್ ಒಂದು ಖಾರ ಚಟ್ನಿ ಬಿಡಿ ಐಕ ಗೊಜ್ಜಪಾಡು ತಿನ್ನೋಡು ಅಂಚನೆ ತಿನ್ನೊಚ್ಚಿ ಉರಿ ಬರು ಪೂರ ಈತ ಕೊರ್ಪೇರು ಇತ್ತೆ ತಿನ್ಕ ಜನ್ನನ್ನ ಎಂಚುಂಡು ರೋಟಿ ಹೇಗಿತ್ತು? ಎಂಚಾಂಡ್ ರೋಟಿ ಈಗಾಗಲೇ 2 ಹೊಡೆದಿದ್ದೇವೆ, ಇನ್ನು ಬರುವಂತ ಕಾಯ್ತಾ ಇದ್ದೇವೆ. ಎಂಚಾಂಡ್ ರೋಟಿ ಅವು ಕುಟ್ಟುದು ಗೋರುಡತ್ತೆ ಅಂಚ ಜೋಳ ರೊಟ್ಟಿ ಎಂಜಾಯ್ ಅನ್ಸಿದ್ರಣ್ಣ? ಸೂಪರ್ ದೊರ್ಮ ರೋಟಿ ತಿಂದೆ ನಾನು ಪತ್ತನೇ ರೋಟಿ ತಿಂದ್ರೆ ವನಸ್ಸು ಪುರಾಂಡ್ ಇತ್ತೆ ಇದಾಡೋದಿಲ್ಲ. ನಮ್ಮ ಜೋಳ ರೊಟ್ಟಿದ ವನಸ್ಸು ನಮ್ಮ ಬಿಜಾಪುರದ ನಮ್ಮ ಉತ್ತರ ಕರ್ನಾಟಕದ ಸ್ಪೆಷಲ್ ಜೋಳ ರೊಟ್ಟಿದ ವನಸ್ಸಾಂಡ್ ಇತ್ತೆ ಕೂಡ ನಮ್ಮ ಇಲ್ಲಡೆ ನಮ್ಮ ಊರಿಗೆ ಹೋಗೋದಿಲ್ಲ. ಊರಿಗೂ ಎಂಕಲ್ನ ಗಾಣಗಪುರಕ್ಕೆ ಎಂಚ ಬತ್ತಿನಿ ಪಂಡ ಉಪ್ಪಿನಂಗಡಿ ಹಿಡಿದು ಮಂಗಳೂರು ಹಿಡಿದು ಉಡುಪಿ ಹಿಡಿದು ಗೋಕರ್ಣ ಕ್ರಾಸ್ ಹಿಡಿದು ಯಲ್ಲಾಪುರ ಘಾಟ್ ರೂಟ್ ಬೊಕ್ಕ ಅಲ್ತ್ ಹುಬ್ಳಿ ನರಗುಂದ ನವಲಗುಂದ ಹಿಡ್ದು ಬಸವನ ಬಾಗೇವಾಡಿ ಬಿಜಾಪುರದಲ್ಪ ನಮ್ಮ ಬಸವಣ್ಣನ ಊರು. ಬಸವನ ಬಾಗೇವಾಡಿ ಹಿಡ್ದು ಸಿಂದಗಿ ಹಿಡ್ದು ಜರಟಗಿ ಹಿಡ್ದು ಗಾಣಗಾಪುರ ದೇವಲ್ ಗಾಣಗಾಪುರ ಪಂಡದು ಊರ್ ತಪ್ಪುದಾರು ಯಾನ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪೆ. ದರ್ಶನಪುರಂ ಆಂಡ್ ದೇವರ ದರ್ಶನಪುರ ಆಂಡ್ ಇತ್ತೆ ನಮ್ಮ ರಿಟರ್ನ್ ಇಲ್ಲಡೆ ಹೋಗುದಿಲ್ಲ ಅಂಚ ಇತ್ತೆ ಪಿದಾಡ್ಗ ಬೊಲ್ದು ಗಾಡಿ ಕೆಂಪಾದು ಹೋತನು ಫುಲ್ ಧೂಳುಂಡು ಅಂಚನೆ ನಮ್ಮ AU ಕ್ರಿಯೇಷನ್ಸ್ ಸಬ್ಸ್ಕ್ರೈಬ್ ಅಂಪ್ಲೆ ಮಾತಾರಲ್ಲ ನೆಟ್ಟ ಫುಲ್ ಜನ ಉಂಟು ತುಲಿ ಪೊಲೀಸ್ ಆಗ್ಲಿ ಒಂಚ ಬಾರೋಡು ಬುಜಿಯರು ಪೈ ಡೋರ್ ಓಪನ್ ಜರಳು ತುಜಿ ಒಂಜಿಲ್ಲ ಹೈಪು ಜರಳು ತುಜಿ ಮೂಲು ಅಗ ಉಪರ ದಾಲೆಜ್ಜಿ ಮೂಲು ಎನ್ನ ಫೋಟೋ ಎತ್ತರೆ ನಮ್ಮ ಸೈಗಳು ಮೇಕ್ಲೆಗೆ ದಾನೆ ನಮ್ಮ ಇತ್ತೆ ಬಸವನ ಬಾಗೇವಾಡಿದ ಕೈತಾಲೆ ಎತ್ತ್ಯ
ಡೀಸೆಲ್ ಪಾಡ್ರೆ ಉಂಟಾದ ಗಾಡಿಗೆ ಈ ಹೊಸ ಪೆಟ್ರೋಲ್ ಬಂಕ್ ಒಂದೊಂದು ಇಂಡಿಯನ್ ಆಯಿಲ್ ದಕ್ಕಲ್ನ ಡೀಸೆಲ್ ಪಾಡ್ದು ಹುಬ್ಳಿ ಬೋಪ ಹುಬ್ಳಿಡಿ ಕತ್ತಲೆದ ಮನಸ್ಸು ಹುಬ್ಳಿಡ್ ಹಾಕೊಂಡು 8 ಗಂಟೆ ಒಂದು 8-8:30 ಅಂದಾಜಿಗೆ ನಮ್ಮ ಹುಬ್ಳಿ ರೀಚ್ ಆವತ್ತೋಜುಂಡು ಗೊತ್ತಿಜ್ಜಿ ಎತ್ತು ಕೊರ್ತಾ ಹಾಕೊಂಡು ಆರಾಮ್ಸೆ ಪೋಂದಿಲ್ಲ ಅದೆಲ್ಲ ಗಡಿಬಿಡಿ ಇಜ್ಜಿ ನಮ್ಮತ್ತೆ ಹುಬ್ಬಳ್ಳಿದ ಕೈತಲಿತ್ಯ ಕಂಡಾಟ ಬರ್ಸ ಬರೋದುಂಡು ಸುಮಾರು 100 ಕಿಲೋಮೀಟರ್ ಒಂಜಿ 50, 60, 70 ಈ ಸ್ಪೀಡ್ ಮೇಂಟೈನ್ ಮಲ್ತೊಂದಿತ್ತ ಕಂಡಾಟ ಬರ್ಸ ಬರೋಂದಿತ್ತದೆ ತೂವಲಿ ಇತ್ತೆಲ್ಲ ಬರೋಂದೇ ಉಂಡು ದಾಲ ತೋಜೊಂದಿಜ್ಜಂಡ್ ನಮ್ಮ ಹುಬ್ಳಿ ಮೂಲು ಹುಬ್ಳಿದ ಕೈತಲ್ಲಿ ಎತ್ತಿದೆ ದಾಲ ಪಂಡ ದಾಲ ತೋಜೊಂದಿಜ್ಜಂಡ್ ಇತ್ತೆ ಬಿದಾಡ್ಗ ಹುಬ್ಳಿಗೆ ಲೆಟ್ಸ್ ಗೋ ನಮ್ಮ ಇತ್ತೆ ಹುಬ್ಬಳ್ಳಿ ರೀಚ್ ಆದಿತ್ತೆ ವನಸ್ಗೆ ಅಯೋಧ್ಯೆ ಹೋಟೆಲ್ಗೆ ಬೈದ ಅಯೋಧ್ಯೆ ಹೋಟೆಲ್ ವನಸ್ ಮಲ್ತದು ಬೊಕ್ಕ ಧಾರವಾಡ ಪೇಡ ಗೆತ್ತಂಡ್ರುಂಡು ಧಾರವಾಡ ಪೇಡದೆ ತಂದು ಸೀದ ಇಲ್ಲಾಡೆ ಯಾನು ಪಿರಾವದ ಸೀಟ್ ಬಂದು ಜಪ್ಪುಡು ಫಸ್ಟ್ ರೌಂಡ್ ಮ್ಯಾಂಚು ಸೂಪ್ ಒಂದುಂಡು ಎಂಚುಂಡು ಮ್ಯಾಂಚು ಸೂಪ್ ಸೂಪರ್ ಅದ ಅಯೋಧ್ಯೆ ವನಸ್ಪುರ ಅಂಡೆ ಅಂಡ್ ಸರ್ವಿಂಗ್ ಅದು ಸರಿಜ್ಜಂಡು ಪಂಡ ಒಂಜಿ ಆರ್ಡರ್ ಮಲ್ತನ ಸುಮಾರು ಕೊಡ್ತಾಯಿ ಬುಕ್ಕ ಬರೋದಿತ್ತಂಡೆ ನಿಂಗ್ಲೆಗೆ ಕಾತು ಸಾಕಾದ್ ಬೋಡು ಬೊಕ್ಕ ಪೇಡದ ತೊಡ್ರೆ ಪಿದೆ ಬತ್ತ ಪೂರ ಪೇಡದ ಅಂಗಡಿ ಪೂರ ಬಂದಾಂಡೆ ಪಂಡ 10 ಕಾಲ ಗರಿ 10 ಮುಕ್ಕಾಲ ಅಂಡೆ ಗಂಟೆ ಅಂಚ ರಿಟರ್ನ್ ಇಲ್ಲಡೆ ಪೋಂದಿಲ್ಲ ಅಂಚ ನಮ್ಮ ಚೆನ್ನಮ್ಮ ಸರ್ಕಲ್ ಡೆಪ ಇದು ಚೆನ್ನಮ್ಮ ಮೈದಾನದ ಡೆಪ ರಾವಂದಿಜ್ಜಿ ಪಂಡ ಲೇಟ್ ಅಂಡಿತ್ತೇನೆ 10 ಮುಕ್ಕಾಲ ಅಂಡೆ ಪೇಡ ತಿಕ್ಕಂಡು ಅವಲಿ ನಮ್ಮ ಹೋಟೆಲ್ದ ಕೈತಲ್ಲಿ ಬುಕ್ಕೊಂಜಿ ಅಂಗಡಿ ಇತ್ತಂಡೆ ಅವಳು ಬಿಗ್ ಮಿಕ್ಸ್ಟ್ರಾ ಪೇಡ ತಿಕ್ಕಂಡು ಪೂರದಿತ್ತು ಒಂದು ಪಟ್ಟದಿಲ್ಲ ಎಂಚಾಂಡು ಗಾಣಗ ಬರೋ ಟ್ರಿಪ್ ಪುಟ್ಟಣ್ಣ ಬಾರಿ ಎಡ್ಡೆ ಆಯ್ತು ಬಾರಿ ಪೂರ್ಣ ದೇವರ ದರ್ಶನ ಪುರ ಉಂಡು ಐತೆ ನಮ್ಮ ಅಯೋಧ್ಯೆ ಹೋಟೆಲ್ಡ್ ಬಂಜಿಪುರ ಗಟ್ಟಿ ಮಂತೊಂದು ನಂಜಿಡಿ ಇತ್ತಿನ ಖಾಲಿ ಮಂತೊಂದು ಎಂಚಾಂಡು ಗಾಣಗಪುರ ಸೂಪರ್ ಎಂಚಾಂಡು ಬಿಟ್ಟಣ್ಣ ಗಾಣಗಪುರ ಸೂಪರ್ ಗಂಟೆ 7 ಇತ್ತೆ ಉಬಾರಿಗೆ ಎತ್ತಾರಪ್ಪ ಇನ್ನು ನಮ್ಮ ಸುಧೀರನ್ ಇಲ್ಲಾಲುಲ್ಲ ಇತ್ತೆ ಗಾಡಿ ನಮ್ಮನೆ ಆಗ್ತದೆ ಅವ ನಾಯಿ ಬುಲ್ತಿಲ್ಲ ಗಾಡಿ ಫುಲ್ ಕೆಂಪಾತನ ಗಾಡಿ ಗಾಣಗಪುರತ್ತ ಬ್ಲಾಗ್ ಇಡೆಗೆ ಎಂಡ ಒಂದುಂಡು ಇಂಚಿತನೇ ಬ್ಲಾಗ್ಸ್ ಬೋರ್ಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಲೈಕ್ ಮಾಡ್ಲೆ ಶೇರ್ ಮಾಡ್ಲೆ ಕಮೆಂಟ್ ಮಾಡ್ಲೆ ಅಂತ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತಲೆ ಈ ಬ್ಲಾಗ್ ಬರಪನಾಡು ದುಂಬು ಡಾಕ್ಯುಮೆಂಟರಿ ಬತ್ತಿಪ್ಪುಂಡು ಐನ್ ತೂಲೆ ಅವು ತೂದಾಯಿ ಬುಕ್ಕ ನಮ್ಮ ಈ ಟ್ರಾವೆಲಿಂಗ್ ಬ್ಲಾಗ್ ಬತ್ತಿಪ್ಪುಂಡು